ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಭಕ್ತರಿಗೆ ಭಕ್ತಿದ ಫಲ ಕೊರ್ರೆ ಬೊಕ್ಕ ಆಗಮನ ನಿರ್ಗಮನ ಬರ್ಪುನ ಬೊಕ್ಕ ಪೋಪುನ ವ್ಯತ್ಯಾಸನು ತೆರಿಪದು ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ರೆ ಭೋಲಾನಾಥ ಬಾಬಾ ಬೈದೇರು. ಪ್ರಶ್ನೆ: 21 ಜನ್ಮಗು ರಾಜ್ಯ ಭಾಗ್ಯದ ಪದವಿ ವಾ ಜೋಕ್ಲಿಗೆ ದಿಕ್ಕೊಂಡು ಪ್ರಜೆಕ್ಲೆಡ್ ಏರ್ ಪೋಪೆರು? ಉತ್ತರ: ಏರು ಸ್ವಂತ ಜೋಕುಲಾದ ಬಾಬನ ಮಿತ್ತು ಪೂರ್ಣ ಬಲಿಯಾರಿ ಆದುಪ್ಪೆರೋ ಅಕಲಿಗೆ ರಾಜ್ಯ ಪದವಿ ಪ್ರಾಪ್ತಿಯಾಪುಂಡು. ಅಂಚನೆ ಏರು ದೊಡ್ಡಮ್ಮನ ಜೋಕುಲಾದುಪ್ಪೆರು ಬಲಿಹಾರಿ ಆದುಪ್ಪುಜೆರು ಅಕಲು 21 ಜನ್ಮರು ಪ್ರಜೆಕುಲೇ ಆದುಪ್ಪೆರು. ನಿಕುಲು ಶ್ರೀಮತ ತಲಕ ನಡತದ ನಿಕಲ್ನ ಯೋಗ ಬಲಟ್ಟು ರಾಜ್ಯ ತಿಲಕನು ಪಡೆಯೊನ್ಲೆ. ಮುಲ್ಪ ಒವ್ವೆ ಆಯುಧದ ಪಾತೆರಜ್ಜಿ ನಿಕುಲು ಬುದ್ಧಿದ ಯೋಗ ಬಲಟ್ಟು ಮಾಯಜೀತ ಜಗದೀತರಾవుಡು. ಗೀತೆ ಭೋಲಾನಾಥರ್ದಲಾ ಭಿನ್ನ. ಓಂ ಶಾಂತಿ. ತೂಲೆ ಇಂಚಿನೇನು ಪನ್ಪೇರು ಭಕ್ತರ್ನ ರಕ್ಷಣೆ ಮಲ್ಪುನಾರ ಅವಶ್ಯವಾದ ಭಕ್ತರು ಒವ್ವೋ ಆಪತ್ತಿಗೆ ತಿಕ್ಕುದು ಪುರ್ದೇರು. ಭಕ್ತರ್ನ ರಕ್ಷಕ ಬಾಬಾದುಲ್ಲೇರು. ರಕ್ಷಣೆ ಏರಿಗೆ ಮಲ್ಪೇರು? ಏರು ಆಪತ್ತಿಡು ತಿಕ್ಕುದು ಪುರ್ದೇರೋ ಆ ಭಕ್ತರ್ನ ರಕ್ಷಕ ಶಿವ ಬಾಬಾದುಲ್ಲೇರು. ಭಕ್ತರಿಗೆ ಭಕ್ತಿದ ಫಲ ಅವಶ್ಯವಾದ ತಿಕ್ಕೊಂಡು ಪರಿಶ್ರಮ ಮಲ್ಪುರತ್ತೆ ಕಾನೂನು ಪನ್ಪುಂಡು ಪುರುಷಾರ್ಥರ್ದು ಪ್ರಾರಬ್ಧ ತಿಕ್ಕೊಂಡು. ಇತ್ತೆ ಈ ಪ್ರಪಂಚಡು ಪುರುಷಾರ್ಥನು ಮಲ್ಪವನಾರು ಅಸುರಿ ಸಂಪ್ರದಾಯದಕ್ಲಾದುಲ್ಲೇರು. ವಾಸ್ತವಡು ಪುರುಷಾರ್ಥನು ಮಲ್ಪವನಗಳು ಎಡ್ಡಕ್ಲಾದುಪ್ಪುಡು. ಸತ್ಯ ಪುರುಷಾರ್ಥ ಕೇವಲ ಒರಿ ಭೋಲಾನಾಥ ಬಾಬನೇ ಮಲ್ಪವಿರು. ಶರೀರದ ಲೌಕಿಕ ಅಪ್ಪ ಅಮ್ಮ ಶಿಕ್ಷಕ ಮಾತ್ರಲ ಹದ್ದುದ ಪುರುಷಾರ್ಥನು ಮಲ್ಪವಿರು. ಬೇಹದ್ದುದ ಜ್ಞಾನವನ್ನು ಏರ್ಲ ಕೊರ ಸಾಧ್ಯಜ್ಜಿ. ಭಲೆ ಏರೆ ವಕೀಲ ಅತ್ತನ ನ್ಯಾಯಾಧೀಶರೇ ಉಪ್ಪವು ಅಂಡ ದುಂಬುದ ಜನ್ಮಡು ಕೂಡ ಓದೋಡಾಪುಂಡು. ಕಾಯಮಾದು ವಕೀಲರು ಆದು ಪೂಜೆರು. ಗುರುಕುಲು ಒಂತೆ ಕಲ್ಪವಿರು ಶಾಸ್ತ್ರನು ತಿರುಪವಿರು ಅಂಡ ಅವು ಅಲ್ಪಕಾಲದ ಸುಖವಾದುಂಡು. ಪ್ರಾರಬ್ಧದಳ ತಿಕ್ಕುಜಿ. ದುಂಬುದ ಜನ್ಮಡು ಕೂಡ ಗುರುಕುಲೇನು ಮಲ್ತೊನಡಾಪುಂಡು. ಈ ಭೋಲಾನಾಥ ಸದ್ಗುರುವಾದುಲ್ಲೇರು. ಸದ್ಗುರು ಸದಾ ಸತ್ಯನೇ ಪನ್ಪೇರು. ಆರೆ ಬತ್ತದ ಸತ್ಯ ಕಥೆಯನ್ನು ತಿರುಪೇರು. ಇಂದು ಸದ್ಗುರುವಿನ ಮತವಾದುಂಡು. ಇಂದೆರ್ದು ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕೊಂಡು ಇಂದು ನರರ್ದು ನಾರಾಯಣ ಆದ ಮಲ್ಪುನ ಮತವಾದುಂಡು. ಬರ್ಪುನ ಬೊಕ ಪೋಪುನ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ಭೋಲಾನಾಥ ಕುಳಿದು ತೆರಿಪೊಂದುಲ್ಲೇರು. ಬೇತೆಗಳು ಏರ್ಲ ಸಹ ಮುಕ್ತಿಧಾಮ ಜೀವನ್ ಮುಕ್ತಿಧಾಮನು ತೆರಿಯೊಂದಿಜೆರು. ಮುಕ್ತಿಧಾಮದ ಮಾಲೀಕ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಆರು ಪರಮಧಾಮಡುಪ್ಪೇರು. ಇತ್ತೆ ಜೋಕುಲಿಗೆ ಮತ ದಿಕ್ಕೊಂಡು ಬಾಬಲ ಪದೇ ಪದೇ ತೆರಿಪೊಂದುಲ್ಲೇರು. ಆರು ಅಪ್ಪ ಶಿಕ್ಷಕ ಗುರು ಆದುಲ್ಲೇರು. ಒಂಜಿ ವೇಳೆ ಶ್ರೀಕೃಷ್ಣ ಭಗವಂತ ಆದಿತ್ಯರ್ಡ ಆರು ಕೇವಲ ಮುರುಳಿನ ಪನೊಂದುಪ್ಪೇರೆ. ಶ್ರೀಕೃಷ್ಣಗ ಅಪ್ಪ ಶಿಕ್ಷಕ ಗುರು ಬಂದು ಏರ್ಲ ಪನ್ಪುಜೆರು. ಇತ್ತೆ ಬಾಬಲ ಸತ್ಯ ಮಾರ್ಗವನ್ನು ತೆರಿಪೊಂದುಲ್ಲೇರು. ಆಯ್ದವರ ಅಸತ್ಯನು ಬುರ್ದು ಬುರುಡಾಪುನು. ದ್ವಾಪರೊಡ್ದು ಗುರುಕುಲು ಪ್ರಾರಂಭ ಆಪೇರು. ಸತ್ಯಯುಗ ತ್ರೇತಯುಗೊಟ್ಟು ಗುರುಕುಲು ಪೂಜೆರು. ಮಾತಾ ಗುರು ಜ್ಞಾನಾಮೃತನು ಪರ್ಪದು ಸ್ವರ್ಗ ಮಲ್ಪೇರು. ಕುಡ ಅಲ್ಪ ಗುರುಕುಲ ಅವಶ್ಯಕತೆ ಪೂಜಿ. ಇತ್ತೆ ತೂಲೆ ನಿಕುಲು ಜೋಕುಲಿಗೆ ಏತಿ ಎಡ್ಡೆ ಮತನು ಕೊರೊಂದುಲ್ಲೆ. ಬಾಬಾ ಮಾತನಲ್ಲ ಯುದ್ಧದ ಮೈದಾನಡು ಉಂತದೇರು. ಪಂಚವಿಕಾರದ ಮಿತ್ತು ವಿಜಯ ಗಳಿಸದು ಈ ರೀತಿ ಶ್ರೀಕೃಷ್ಣನ ಸಮಾನ ದೇವತೆ ಅವಡು. ಎಂಕುಲು ತೆರಿಯೊಂದ ಶ್ರೀಕೃಷ್ಣ ಮಾಯಜೀತ ಅದು ಜಗಜ್ಜೀತ್ ಅರ್ಥಾತ್ ಜಗತ್ತಿಗೆ ರಾಜಕುಮಾರ ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಮೈದಾನಡುಲ್ಲ. ಮಾಯಜೀತ ಜಗಜ್ಜೀತ ಅವಡು. ಎಂಚ ಕೃಷ್ಣನೇ ಐದು ಬೊಕ್ಕ ನಾರಾಯಣ ಪೇರು ಬೊಕ್ಕ ಐತ ಜೊತೆ ಪೂರ್ಣ ರಾಜಧಾನಿ ಇತ್ತನು. ಐದವರ ಅಕಲು ಮಾತೆರ್ಲ ಯುದ್ಧದ ಮೈದಾನಡುತ್ತೇರು. ಅಕುಲೆ ಮಾಯದ ಮಿತ್ತು ವಿಜಯ ಪಡೆಪೇರು. 5000 ವರ್ಷದ ಪಿರೋಡಿ ಶ್ರೀಕೃಷ್ಣಲ ಸಹ ತನ್ನ ಅಂತಿಮ ಜನ್ಮಡು ಪೆಟ್ಟಿದ ಆತನ ಪೆಟ್ಟಿದ ಮೈದಾನೊಡಿತ್ತೇರು. ಅಂಚನೆ ಇತ್ತೆಲ ಈ ಪೆಟ್ಟಿದ ಮೈದಾನೊಡುಲ್ಲೇರು. ನಿಕುಲ ಪೆಟ್ಟಿದ ಮೈದಾನೊಡುಲ್ಲಾರು. ಪಂಚ ವಿಕಾರದ ಮಿತ್ತು ವಿಜಯ ಪಡೆದು ನಿಕುಲ ಸಹ ಈ ರೀತಿ ಅವಡು. ಇಂದಕ್ಕೆ ನಾರಾಯಣಿ ನಶೆ ಪಂದು ಪನ್ಪೇರು. ಮಾಯಜೀತ ಜಗದೀತ ಅವಡು. ಏತು ಸಹಜ ಪಾತೆರಾದುಂಡು. ದ್ರೌಪದಿ ಕೇವಲ ಒರಿಯತೆ ಅತ್ತು ಮಾತಾ ಮಾತೆಯರ್ಲ ದ್ರೌಪದಿ ಆದುಲ್ಲೇರು. ಮಾತೆರಲ್ಲ ಮಾನಹರಣ ಆಪುನಿರ್ದವರ ತಪ್ಪವಡಾಪುಂಡು. ಸತ್ಯಯುಗೊಟ್ಟು ಏರ್ಲ ವಿಕಾರಡು ಪೋಪುಜೀರು. ಅಲ್ಪ ಜೋಕುಲು ಎಂಚ ಜನ್ಮನು ದೆತುನೀರು ಪಂದು ಕೇನುವೆರು. ಅವಂತೂ ಪವಿತ್ರ ಪ್ರಪಂಚವಾದುಂಡು. ಸನ್ಯಾಸಿಲು ಇಲ್ಲು ಬುಡ್ದು ಪೋಪೇರು ಪಂಡಿತ್ತಂಡ ಪ್ರಪಂಚನೆ ಸಮಾಪ್ತಿ ಆದುಪ್ಪುಂಡೆ. ಪ್ರಪಂಚ ಅಂತೂ ವೃದ್ಧಿ ಆಪುಂಡತ್ತೆ. ಸತ್ಯಯುಗುಲ ಸನ್ಯಾಸುಲ ಸಹ ಪವಿತ್ರತೆ ಎಡ್ಡೆ ಬಂದು ತೆರಿಪೊಂದುಲ್ಲೇರು. ವಿಕಾರದ ಸನ್ಯಾಸವಂತೂ ಎಡ್ಡೆ ಉಂಡು. ಸನ್ಯಾಸ ಮಲ್ಪುನಕ್ಲೆಗ್ ಸನ್ಯಾಸ ಮಲ್ಪಂದೆ ಉಪ್ಪುನಕುಲು ನಮಸ್ಕಾರ ಮಲ್ತದು ಗುರುಕುಲಾದ ಮಲ್ತುನೀರು. ಈ ಸತ್ಯ ಸದ್ಗುರುವಿನ ಮೂಲಕ ನಿಕುಲು ಮಾತೆಯರು ಗುರುಕುಲಾದುಪ್ಪರು. ಮೊಕುಲನೆ ವಿಜಯಮಾಲೆಲ ಸಹ ಆದುಂಡು. ಬಾಬಾ ತೆರಿಪವೇರು ಜೋಕುಲೆ ನಿಕುಲು ವಿದ್ಯೆಯನ್ನು ಓದುದು ಪದವಿನ ಪಡೆಯೊನ್ಲೆ. ಇತ್ತೆ ಬಾಬಾ ಶ್ರೀಕೃಷ್ಣನ ಸಮಾನ ಮಲ್ಪೆರೆ ಯುದ್ಧದ ಮೈದಾನಡು ಉಂತದಿರು. ಅಕಲ್ನನೆ ಪೂರ್ಣ ರಾಜಧಾನಿ ಒಪ್ಪುಂಡು. ರಾಜಕುಮಾರಿಯರು ಕುಮಾರಿಯರುಲ ಉಪ್ಪುವೆರು. ಇತ್ತೆಂತು ರಾಜ ಮಹಾರಾಜ ಬೊಕ್ಕ ರಾಜಕುಮಾರ ಕುಮಾರಿಯರು ಪಂದ್ ಪಂಡ್ರೆ ಸಾಧ್ಯಜ್ಜಿ. ಇತ್ತೆ ನಿಕಲೆಗ್ ಬಾಬಾರ್ದು ದೈವಿ ಮತ ತಿಕ್ಕುದುಂಡು. ಇತ್ತೆ ಮಾತೆಯರಿಗೆ ಜ್ಞಾನದ ಕಳಸ ತಿಕ್ಕುದುಂಡು. ಈ ಜೋಕುಲು ಅಮೃತನು ಪರ್ಪದು ಅಸುರರನ್ ಪಂದು ರಾಕ್ಷಸರನ್ನು ದೇವತೆಯದು ಮಲ್ಪೆರು. ದೇವತೆಲು ಪರತ್ ಪ್ರಪಂಚಡು ರಾಜ್ಯ ಮಲ್ಪುಜೆರು. ಹೊಸ ಪ್ರಪಂಚಲ ಆಪುಂಡು. ಐನರದವರ ಜೋಕುಲೆ ಬೇಗ ಬೇಗ ಪುರುಷಾರ್ಥ ಮಲ್ತದು ಮಲ್ಪುಲೆ. ಒಂಜನೇದಾದ ವಿಕಾರದ ಬಂಧನ, ರಡ್ಡನೆಯದು ಕರ್ಮ ಬಂಧನವಾದುಂಡು. ಐರ್ದು ಮುಕ್ತಾಯರೆ ಶ್ರೀಮತದ ಲೆಕ್ಕ ನಡಪೋಡಾಪುಂಡು. ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪುಲೆ. ಅಶರೀರಿಯಾಲೆ ಆತ್ಮ ಪರಮಾತ್ಮಡ ಲೀನ ಆಪುಂಡು ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಓವೇ ಜ್ಯೋತಿ ಸಮಾವೇಶ ಆದುಪ್ಪುಜಿ. ಆತ್ಮ ಸಮಾವೇಶ ಅಂಡ ಜಡವಾದುಪ್ಪುಂಡು. ಆತ್ಮ ಅಂತೂ ಅವಿನಾಶಿಯಾದುಂಡು, ಶರೀರಲ ವಿನಾಶಿಯಾದುಂಡು. ಆತ್ಮ ಎನ್ನ ಜೊತೆ ಯೋಗ ಹೊಂದಿದ್ದು ಪವಿತ್ರ ಆಪುಂಡು. ಐದು ಒಕ್ಕ ಶರೀರಲ ಪವಿತ್ರ ಆದುಪ್ಪುನನೇ ತಿಕ್ಕುಂಡು. ಆತ್ಮ ಪವಿತ್ರ ಅಂಡ ಈ ಶರೀರಲ ಸಮಾಪ್ತಿ ಆಪುಂಡು. ಐದು ಬೊಕ್ಕ ಪವಿತ್ರ ತತ್ವರದು ಪವಿತ್ರ ಶರೀರ ಆಪುಂಡು. ಈ ಶರೀರ ಪೂಜೆಗೆ ಯೋಗ್ಯತ್ತು. ಪೂಜ್ಯರು ಕೇವಲ ದೇವತೆ ಆದುಲ್ಲೇರು. ಅಕಲ ಮಿತ್ತು ಪೂಕುನು ಪೂಕುಲೇನ ಅರ್ಪಣೆ ಮಲ್ಪೇರು. ಅಕಲಿಗೆ ಶ್ರೀ ಶ್ರೀ ಅರ್ಥಾತ್ ಸರ್ವಶ್ರೇಷ್ಠ ಪಂದು ಪನ್ಪೇರು. ಸರ್ವಶ್ರೇಷ್ಠ ಪಂದು ರಡ್ಡು ಸರಿ ದಯಗ್ ಪನ್ಪೇರು. ದಯಪಂಡ ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠ ಇರ್ದಲ ಶ್ರೇಷ್ಠವಾದುಲ್ಲೇರು. ಅಕಲನ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರ ಆದುಪ್ಪುಂಡು. ಅಕಲಿಗೆ ಪದ್ನಾಜಿ ಕಲ ಸಂಪೂರ್ಣ ಇರಂದು ಲೆಪ್ಪೇರು. ಚಂದ್ರವಂಶಡು ಪದ್ನಾಜಿ ಕಲೆತ್ತನ ಕಾರಣ ಕೇವಲ ಶ್ರೀ ಪಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣರಿಗೆ ಶ್ರೀ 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 ಲಕ್ಷ್ಮೀ ಶ್ರೀ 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 ನಾರಾಯಣ ಪನ್ಪುನ ಉನ್ನತ ಬಿರುದು ದಿಕ್ಕುಂಡು. ಅಕುಲು ಮಹಾರಾಜ ಮಹಾರಾಣಿ ಆದುಲ್ಲೇರು. ರಾಮ ಸೀತೆ ರಾಜ ರಾಣಿ ಆದುಪ್ಪೇರು. ನಂಬರ್ ವಾರ್ ಏರು ಎಂಚ ಆಪೆರೋ ಅಂಚೆನೆ ಬಿರುದು ದಿಕ್ಕುಂಡು. ಮುಲ್ಪಲ ಮಹಾರಾಜರು ಬೊಕ್ಕ ರಾಜರು ಉಲ್ಲೇರು. ಮಲ್ಲಕ್ಲೆಗ್ ಮಹಾರಾಜ ಪಂದು ಪನ್ಪೇರು. ರಾಜರು ಮಹಾರಾಜರನ್ನ ಎದುರುಡು ತರೆಬಗ್ಗವರು. ಮಹಾರಾಜ ದುಂಬುಪ್ಪೇರು, ರಾಜರು ಪಿರೋಪ್ಪೇರು. ಇತ್ತೆ ಶ್ರೀಮತದ ನಡಪುಡು. ಬಾಬಾ ಶ್ರೀ ಶ್ರೀ ಜಗದ್ಗುರು ಆದುಲ್ಲೇರು. ರುದ್ರಮಾಲ್ಯ ಉಂಡತೆ ಜಗತ್ತದ ಮಾಲೀಕಲ ಬಾಬಾ ಆದುಲ್ಲೇರು, ಶಿಕ್ಷಕಲ ಆದುಲ್ಲೇರು, ಗುರುಲ ಆದುಲ್ಲೇರು. ಇಂಚಿನ ಬಾಬನು ನೆನಪು ಮಲ್ಪಡತ್ತೆ. ಬಂಧ ನೋಡ್ದು ಬುಡುಪಲೆ ಬಂದು ಪನ್ಪೇರು. ಗಿಲಿತ ಪಾಠ ಪಾಠದ ರೀತಿ ಅರೆ ಭಗವಂತೆ ಪನ್ಪೇರು. ಯಾನ ನಿಕ್ಲೇನ ಲೆತ್ತೊಂದು ಪಯರೆ ಬೈದೆ. ಕೇವಲ ಎನ್ನ ಕೈನು ಪತ್ತೊನ್ಲೆ. ಬಾಬಾ ಎಂಚಿನೆಲ್ಲ ಎಂಚಿನೆನ್ ಪನ್ಪೇರು ಐನು ಮಲ್ಪುಲೆ. ಪವಿತ್ರರ್ಲ ಅವಶ್ಯವಾದ ಅವಡು. ಈ ಸ್ಮಶಾನವನ್ನು ದಯಗೆ ನೆನಪು ಮಲ್ಪೋಡು. ಮುಲ್ಪನೆ ಉಪ್ಪೋಡು ಅಂಡ ಬುದ್ಧಿ ಯೋಗನು ಅಲ್ಪ ಜೋಡಿಸೌಡು. ಇಂದಕ್ಕೆ ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ಪುನಿ ಪಂದು ಪನ್ಪೇರು. ನಷ್ಟ ಮೋಹಲ ಆವಡು. ಬಾಬಾ ಪತಿತೇರ್ನ ಪತಿ ಪತಿಯರ್ನ ಪತಿ ಬಾಬಾಗ್ ಅಪ್ಪ ಗುರುಕುಲೆಗ್ ಗುರುವಾದುಲ್ಲೇರು. ಪಂಡ ಅಪ್ಪಗ್ ಅಪ್ಪ ಗುರುಕುಲೆಗ್ ಗುರುವಾದುಲ್ಲೇರು. ಈ ರೀತಿ ಶ್ರೀಕೃಷ್ಣನ ಸಮಾನೆಯರೆ ಪರಿಶ್ರಮ ಮಲ್ಪುಡು. ಕಲ್ಪದ ಪಿರವಡ್ಲ ಸಹ ಪುರುಷಾರ್ಥ ಮಲ್ತೊಂದಿರ್ತಾರೆ. ಬೊಕ್ಕ ಸತ್ಯಯುಗದ ರಾಜಧಾನಿ ಸ್ಥಾಪನೆಯಾದಿತ್ತನು. ಇಂದೆಟ್ ಪವಿತ್ರ ಅವಡು. ಪತಿ ಪಂಡಿನ ಸೇವೆನು ಮಲ್ಪುಲೆ. ಅಂಡ ಕೇವಲ ಪವಿತ್ರ ಅಲೆ ಪವಿತ್ರ ಒಂದೆತ್ತಂಡ ವೈಕುಂಠದ ಮಾಲೀಕಾಯರ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾ ಬತ್ತದು ಎಂಕುಲು ಜೋಕುಲೇನು ಸ್ವರ್ಗ ವಾಸಿಯಾದ ಮಲ್ಪೇರು. ಪತಿತೇರನ ಪಾವನ ಮಲ್ಪನಾಕ್ಲು ಅಂಚನೆ ಜಗತ್ತದ ಮಾಲೀಕರು ಬಾಬಾ ಆದುಲ್ಲೇರು. ಇತ್ತೆ ನಿಕುಲು ಜೋಕುಲು ಜ್ಞಾನ ಧನರ್ದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪುಲೆ. ಇಂದು ಜ್ಞಾನವಾದುಂಡು. ಬುದ್ಧಿಡು ಏತು ಬೊಲ್ಪು ಬೈದುಂಡು ಬೇತೆ ಏರಿಗ್ಲ ಈ ಜ್ಞಾನ ಇಜ್ಜಿ. ಮಾತೆರ್ಲ ಮಾತಾ ಕಡೆರ್ಲ ಪೆಟ್ಟು ತಿನ್ನೊಂದುಪ್ಪೇರು. ಬಾಬಾ ಎಂಕ್ಲೇನು ಏತು ಕಾಂತಿ ಶಾಂತಿಡು ಕುಲ್ಲವೆರು. ಬಾಬಾ ತೆರಿಪವರು ಸೈಪುನಂಚಿನ ಸ್ಥಿತಿಟಿತ್ತಿನಲ್ ಸಹ ಕುಲುದು ಮುರುಳಿನು ಕೇನ್ಲೆ. ಜ್ಞಾನಾಮೃತ ಬಾಯಿಡುಪ್ಪರು. ಶಿವಬಾಬನ ನೆನಪುಪ್ಪಡು. ಅಪಗ ಪ್ರಾಣ ಶರೀರದು ಪಿದರ್ದು ಪಾಡು. ಐದು ಬಕ್ಕ ಅಂತ್ಯಮತಿ ಸೋಗತಿ ಆಪುಂಡು. ಇಜ್ಜಿ ಪಂಡಿತ್ತಂಡ ವಿಕರ್ಮ ವಿನಾಶ ಆಪುಜಿ. ಮೋಹ ಜೀತೆರ್ಲ ಆಪುಜರು ಅಂಚನೆ ಫಲೋಲ ಕಳೆವನವರು. ಮಾತಾ ಭಕ್ತರು ಮಾಯದ ಬಂಧನೋಡು ತಿಗುದಿರು. ರಕ್ಷಕ ಭೋಲಾನಾಥ ಶಿವ ಅದುಲ್ಲೇರು. ರಕ್ಷಣೆ ಮಲ್ಪೆರೆ ಬೈದಿರು. ಐರ್ದವರ ಆರ್ನ ಸಲಹೆದ ಲೆಕ್ಕ ನಡಪೊಡು. ಶ್ರೀಕೃಷ್ಣನ ಕುಲುಟು ಪೋಡು. ಶ್ರೀಕೃಷ್ಣ ಪೂರ್ಣ ಉತ್ತೀರ್ಣ ಸಂಪೂರ್ಣ ಚಂದ್ರ ಅದುಲ್ಲೆ. ಏಪ ಚಂದ್ರವಂಶದ ಸಮಯ ಬರ್ಪುಂಡೋ ಅಪಗ ಆರು ತಮ್ಮ ರಾಜ್ಯವನ್ನು ದೆತೊನೆರು. ದಯಗ್ ಅನುತ್ತೀರ್ಣ ಆವಡೆ ಪೂರ್ಣ ಉತ್ತೀರ್ಣ ಆಪುನ ಪುರುಷಾರ್ಥ ಮಲ್ಪೊಡು. ಪೋಡಿನ ಅವಶ್ಯಕತೆ ಇಜ್ಜಿ. ನಿರ್ಭಯ ನಿರ್ವೈರ್ಯ ಅವಡು. ಭಗವಂತೆ ಒರಿ ಭೋಲಾನಾಥ ಆದುಲ್ಲೇರು. ಮಾತಾ ಭಕ್ತರ್ನ ರಕ್ಷಕ ಆದುಲ್ಲೇರು. ಪೂಜ್ಯಾಪುನಂಚಿನ ಕೃಷ್ಣ ಈ ಪೂಜಾರಿ ಆದುಲ್ಲೇರು. ಕೃಷ್ಣನ ಆತ್ಮ ಮುಲ್ಪನೆ ಉಂಡು. ಇತ್ತೆ ಒಂತೆ ತೆರಿಯೊನ್ಲೆ ಮಸ್ತ್ ಮಲ್ಲ ಲಾಟರಿ ಆದುಂಡು. ಕುದುರೆದ ಸ್ಪರ್ಧೆ ಆದುಂಡು. ಎಂಕುಲು ಬುದ್ಧಿಯೋಗುರ್ದು ಬುದ್ಧಿಯೋಗನು ಗಿಡಪಡಾಪುಂಡು. ಏತ್ ಬಲಿಪವನೋ ಆತು ಬೇಗ ಬಾಬನ ಕೈತಲ್ ಮುಟ್ಟುವ. ವಿಕರ್ಮ ವಿನಾಶ ಆಪುಂಡು. ನಿಕುಲು ಯುದ್ಧದ ಮೈದಾನಡು ಉಂತುದಾರು ಬಾ ಪಂದು ಬಾಬಾ ಪದೇ ಪದೇ ತೆರಿಪವರು. ಪೂರ್ಣ ಸೃಷ್ಟಿದ ಮಿತ್ತು ಆಯುಧಲು ಒಲ್ಪ ಉಂಡು ಪಂದು ಮನುಷ್ಯರು ಕೇನುವೆರು. ಎಂಕುಲು ಬುದ್ಧಿಯೋ ಬಲೊರ್ದು ಮಾಯಜೀತ ಜಗಜ್ಜೀತಾವಡು ಎಂಕುಲು ಶಾಂತಿರು ಶಿವ ಬಾಬನ ನೆನಪುಡುಕುಲ್ದ ಬುದ್ಧಿ ಅಲ್ಪ ತಿಕ್ಕದು ಬುಡ್ದುಂಡು ಪತಿಯರ್ನ ಪತಿ ಪನ್ಪೆರು ಪವಿತ್ರತೆಯಾಲೆ ಬೇತೆ ಏರೆಲ್ಲ ನೆನಪು ಮಲ್ಪೆರೆ ಬಲ್ಲಿ ಯೋಗ ಮಲ್ತೊಂದು ಮಲ್ತೊಂದು ಪರಿಪಕ್ವ ಸ್ಥಿತಿಯನ್ನು ಪಡೆಯುಡು ಕನ್ಯೆ ಪತಿಯನ್ನು ನೆನಪು ಮಲ್ಪಲತ್ತೆ ಅಕುಲಂತೂ ದೇಹಧಾರಿಯಾದುಲ್ಲೇರು ಪರಮಾತ್ಮನ ಅಶರೀರಿಯಾದುಲ್ಲೇರು ಅಕಲೇನು ಬುದ್ಧಿರ್ದೆ ನೆನಪು ಮಲ್ಪೆರೆ ಸಾಧ್ಯ ದೇಹದ ಅಭಿಮಾನ ಬುರ್ದು ಆತ್ಮಾಭಿಮಾನಿ ಅವಡು ಬುದ್ಧಿಡ್ ಚಕ್ರವನ್ನು ತಿರ್ಗಾವಡು ಎಂಕುಲು ಎಂಕಲ್ನ ಸ್ವರ್ಗಧಾಮಗು ಪೋಪ ಅಲ್ಪೊಡ್ದು ಸೂರ್ಯವಂಶಿ ಚಂದ್ರವಂಶಿ ವೈಶ್ಯವಂಶಿ ಶೂದ್ರವಂಶಿಡು ಬರ್ಪ ಐದು ಬಕ್ಕ ಬಾಬಾ ಪತ್ತದು ಶೂದ್ರ ಹಿಡಿದು ಬ್ರಾಹ್ಮಣ ಅದು ಮಲ್ಪಿರು ಬಂದು ತಮ್ಮ ಆಂತರ್ಯುಡು ಪಾತ್ರನೊಡಾಪು ಜೋಕುಲು ಉದ್ಯಾನವನದ ಪೋದು ಕುಳಿದು ಓದೊಂದುಲ್ಲೇರು ಪಂಡ ಓದೋನ್ವೇರು ನಿಕುಲು ಏಕಾಂತಡು ಕುಳಿದು ಶಿವಬಾಬನ ನೆನಪು ಮಲ್ಪಲೆ ಐದು ಬಕ್ಕ ಪರತ್ತು ಲೆಕ್ಕಾಚಾರ ಮುಗಿಯುಂಡು ಕುಡ ಎಂಕುಲು ರಾಜ್ಯನು ಪಡೆ ಮಲ್ಪುವ ಇತ್ತೆ ಎಂಕುಲು ಯುದ್ಧದ ಮೈದಾನಡುಲ್ಲ ಎಂಕುಲು ಭಾರತಡು ಅಟಲ ಅಖಂಡ ಸುಖ ಶಾಂತಿದ ರಾಜ್ಯನು ಮಲ್ಪುವ we are at the war ಎಂಕುಲು ಯುದ್ಧದ ಮೈದಾನಡುಲ್ಲ ಇಂದು ಸಂಪೂರ್ಣ ಯೋಗ ಬಳತ ಪಾತೆರಾದುಂಡು ಇಂದೆಟು ಒವ್ವೇ ಪರಿಶ್ರಮದ ಪಾತೆರೆಜ್ಜಿ ಕೇವಲ ಬಾಬನ ಶ್ರೀಮತಲಕ ನಡಪುಡು ಐದು ಬಕ್ಕ ಸ್ವತವಾದ ರಾಜ್ಯದ ತಿಲಕ ತಿಕ್ಕುಂಡು ವರದಾನ ತಿಕ್ಕುಂಡು ಆಯುಷ್ವಾನ್ ಭವ ಪುತ್ರವಾನ್ ಭವ ಅಲ್ಪ ಸಂಪತ್ತು ಅಪಾರವಾದುಪ್ಪುಂಡು ಬಾಲ್ಯದ ಜನ್ಮ ಆಪುಂಡು ಪಂದಿತ್ತಂಡ ಸುರುಕ್ಕೆ ಸಾಕ್ಷಾತ್ಕಾರ ಆಪುಂಡು ಅಲ್ಪ ಮೋನೆದ ಪ್ರೀತಿ ಇಪ್ಪುಂಡು ಪಂಡ ಮುಖದ ಪ್ರೀತಿ ಇಪ್ಪುಂಡು ವಿಕಾರದ ಪಾತೆರಪ್ಪುಜಿ ಅವು ನಿರ್ವಿಕಾರಿ ಪ್ರಪಂಚವಾದುಪ್ಪುಂಡು ಶ್ರೀಕೃಷ್ಣ ಏತು ಫಸ್ಟ್ ಕ್ಲಾಸ್ ಮಧುರವಾದುಲ್ಲೇರು ಇತ್ತೆ ಕೂಡ ಈ ರೀತಿಯಾವುಡು ಮೀರಾಲಂತೂ ದಾಸಿಯಾದುಲ್ಲರು ನಿಕುಲು ಪಟ್ಟದ ರಾಣಿ ಆವಡು ಮೀರಾಲ್ ಮೀರಾಗ್ ಭಗವಂತೆಂದ ಅಲ ತಿಕ್ಕುಜೆರು ಅವಂತು ಭಕ್ತಿ ಮಾರ್ಗವಾದುಂಡು ಮೀರಾಳ ಸಹ ಒಂಜೆತ್ತು ಒಂಜಿ ಕಡೆ ಉಲ್ಲಲು ಆನ್ ಅಕುಲ್ಲ ಜ್ಞಾನ ದೆತೊಂದುಪ್ಪೊಡು ಒಂಜಿ ವೇಳೆ ಪಕ್ಕಾ ಭಕ್ತಿನೇ ಆದುಲ್ಲೇರು ಮಾತ್ರ ಎಂಕುಲು ದ್ವಾಪರೊಡ್ದು ಭಕ್ತಿ ಮಲ್ತೊಂದು ಬೈದ ಶಿವಬಾಬಾ ಯಾನ್ ನಿನ್ನ ಬಾಲೆ ಆದುಲ್ಲೆ ಬಂದು ಬುದ್ಧಿರ್ದು ತೆರಿಯುನೋಡು ನಿಕುಲು ಇರೆಡ್ದೆ ಪೂರ್ಣ ಆಸ್ತಿಂದೆದೋನ ಈರ್ನ ಮಿತ್ತು ಪೂರ್ಣ ಬಲಿಹಾರಿ ಆಪೆ ಪಂಡ ಅಪಗ ಬಾಬಾ 21 ಬಾರಿ ಬಲಿಹಾರಿ ಆದುಪ್ಪೇರು ಒಂಜಿ ವೇಳೆ ಬಲಿಹಾರಿ ಆದುಪ್ಪುಜೆರು ಪಂದಿತ್ತನ ಪಂಡ ದೊಡ್ಡಮ್ಮನ ಜೋಕುಲಾಪರು ಪಂದರ್ಡ 21 ಸರಿ ಪ್ರಜೆಕುಲಾಪರು ಬಾಬಾ ಪನ್ಪೇರು ನಿಕುಲು ಎನ ನೆನಪು ಮಲ್ಪುಲೆ ಅಪಗ ಯಾನ್ ಸಹಾಯನು ಮಲ್ಪುವೆ ಸಹಾಯನು ಅವಶ್ಯವಾದ ಎನ್ನ ಜೋಕುಲಿಗೆ ಮಲ್ಪುವೆ ಬೇತಕಲೆಗೆ ದಯಗೆ ಮಲ್ಪಾಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ವಂಚಿ ಮಾಯದ ಮಿತ್ತು ವಿಜಯ ಪಡೆದು ಎಂಕುಲು ಶ್ರೀಕೃಷ್ಣನ ಸಮಾನ ಮಾಯಜೀತವಡು ಈ ಯುದ್ಧದ ಮೈದಾನೋಡು ಸದಾ ವಿಜಯವಡು ಏಪಲ ಸೋಲೆರಬಲ್ಲಿ ರಡ್ಡು ಶ್ರೀಮತೊರ್ದು ಸ್ವಯಂನ ವಿಕಾರದ ಬಂಧನ ಬೊಕ್ಕ ಕರ್ಮ ಬಂಧನೊರ್ದು ಮುಕ್ತ ಮಲ್ತೊನಡಾಪುಂಡು. ವರದಾನ ಮುಖದ ಮೂಲಕ ಸಂಪನ್ನ ಸ್ಥಿತಿತ ಹೊಳಪು ಬೊಕ್ಕ ಕಾಂತಿನ ತುಜಿಪವನಂಚಿನ ಸರ್ವಪ್ರಾಪ್ತಿ ಸ್ವರೂಪ ಭವ. ಸಂಗಮೇಗತ ಬ್ರಾಹ್ಮಣ ಜೀವನದ ವಿಶೇಷತೆಯಾದುಂಡು ಸದಾ ಸುಖ ಶಾಂತಿದ ಕುಶಿತ ಜ್ಞಾನದ ಆನಂದದ ಉಯ್ಯಾಲೆಡು ತೂಂಕುನವು ಸರ್ವಪ್ರಾಪ್ತಿರ್ದು ಸಂಪನ್ನ ಸ್ವರೂಪದ ವಿನಾಶಿ ನಶೆಟ್ಟು ಸ್ಥಿತಾಪುನಿ. ಬಾಯದ ಮಿತ್ತು ಅತಂಡ ಮುಖದ ಮಿತ್ತು ಪ್ರಾಪ್ತಿ ಪ್ರಾಪ್ತಿ ಆ ಸಂಪನ್ನ ಸ್ಥಿತಿದ ಹೊಳಪು ಬೊಕ್ಕ ಕಾಂತಿ ತೋಜಿದು ಬರಟು. ಎಂಚ ಸ್ಥೂಲ ಧನರ್ದು ಸಂಪನ್ನ ರಾಜ್ಯರ್ನ ಮೋಣದ ಮಿತ್ತುಲ ಸಹ ಹೊಳಪು ಇತ್ತುಂಡು. ಮೂಲಂತೂ ಅವಿನಾಶಿ ಪ್ರಾಪ್ತಿಯುಂಡು. ಐನರ್ದವರ ಪ್ರಾಪ್ತಿದ ಆತ್ಮಿಕ ಹೊಳಪು ಬೊಕ್ಕ ಕಾಂತಿದ ಮೋನೆಡು ತೋಜಿದು ಬರಡು. ಸ್ಲೋಗನ್ ಅದೃಷ್ಟಶಾಲಿಲು ಏರು ಪಂಡ ಏರು ಸದಾ ಖುಷಿ ಖುಷಿಯಾದುಪ್ಪಿರು ಕುಶಿತ ಖಜಾನೆ ಪಟ್ಟೊಂದುಪ್ಪುನಿ ಅಕುಲೆ. ಅಚ್ಚ ಓಂ ಶಾಂತಿ.